ರೆಂಟ್ ಗಡ್ಡ ಮಾತ್ರ ಕಾಣೆ ಮೀಸ ಕಣ ಬಾಡಿಗೆ ಮೇಗೆ MC ಉಂಟು ಅದ ಅದ ಮೇಂದಿದ Hi guys, welcome to Manishshettyvlog. Single with Dubai. Onji Udu Puja Ponula Mahurda. By day, light Kukuler Namotu. Even Kukun Adik Malder Code, Kajipan Barshoka and Tais and the contact partner. Contact Karda Corridor. ಊದ್ ಮೆಥಡ್ ಊದು ಬಾರಿ ಪೊರ್ಲು ನಮ್ಮ ತುಳುನಾಡದ ಬಾರಿ ಪೊರ್ಲುದ ಪಿಲಿವೇಶ ತಂಡ ಉಂಡು ಅಲ್ಪ ಊದು ಪೂಜೆ ಉಂಡು ನಮ್ಮ ಊರ್ಲ ಇಂಚೆನೆ ಒಂಚೂರು ಅರ್ಧ ರೀಚಾರ್ಜ್ ಮಾಡ್ಬೋದು ಅದ ಮೊಬೈಲ್ ರೀಚಾರ್ಜ್ ಐಪಾಡ್ ಬೋಡಿ ಅವು ಬೋಡಪ್ಪ ಮೊಬೈಲ್ ರೀಚಾರ್ಜ್ ಮಾಡ್ತೊಂದಿಲ್ಲೇರು ಇಲ್ಲೇ ತಗೊಂಡಿಲ್ಲೇರು ಕಟ್ಟೋಲ್ ಮುರ್ಚಿ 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 ಮರಳು ಕಟ್ಟಿ ಅನ್ನು ಅದ್ರದ ಪಾಕಿಸ್ತಾನ ಅಂದ ಅಂಡ ಸರಿ ಬೊಕ್ಕ ಐತರ ಅಲ್ಲ ಬಾತಿರ್ಲಕ್ಕಿ ಜಾನ್ ಬೊಕ್ಕ ಅದು ಬಾತಿರ ಬಿಡ್ತಾರ ನಾವ್ ಕಟ್ ಮಾಡ್ಬೇಡ ಹೆಂಗ್ ಗೊತ್ತಿದ್ದಿ ಮರಳು ಕಟ್ಟು ಸುಮಾರು ನಿಂಗಳು ಊದು ಪೂಜೆ ಪೋರೆತ್ತಂಡು ಅಲ್ಪ ಒಂಚೂರು ಶನಗರಣ ಒಂಚೂರು ಲೇಟ್ ಆಂಡ್ ಅಂಚಾದ ಮೌಲ ಬೈದ ಅವರು ದಿವಾಳಿದ ಅದನ್ನ ಪ್ರೋಗ್ರಾಮ್ ಇತ್ತೆ ಕೆಲವೇ ಪೊರ್ತುಡು ಸ್ಟಾರ್ಟ್ ಆಪ್ನು ಹೋಸ್ಟ್ ಬರೋದಿಲ್ಲರಿಗೆ ನಂತೂಡ ಮೇರ್ ಮೈನ್ ಪದ್ಯಾಂಡ್ರ ಮೇರ್ ಅಣ್ಣ ಇನ್ನಿದಾನೆ ಪ್ರೋಗ್ರಾಮ್ ಡಿಲ್ ಆತೀನಿ ಪ್ರೋಗ್ರಾಮ್ ರೆಂಟ್ ಗಡ್ಡ ಮಾತ್ರ ಕಾಣೆ ಮೀಸ ಕಣ ಬಾಡಿಗೆ ನಮ್ಮ ಮುಲ್ತ ಕಾಸು ಸಿಕ್ಕುತ್ತೇನೆ ನಮ್ಮ ಇಂಡಿಯಾದ ಕರೆನ್ಸಿಲ ದುಬೈದ ಕರೆನ್ಸಿಲ ಮ್ಯೂಸಿಕಲ್ ನೈಟ್ ತಾಪುಂಡು ನಮ್ಮ ಕದ್ರಿಡು ಇವೆಂಟ್ಸ್ ಮುನ್ಪಲ ಆಪುಂಡು ಅಂಚ ಮೇಲೆ ಕೇನ್ ಬರ್ತಿ ಪ್ರೋಗ್ರಾಮ್ ಶೋಕುಂಡು ಒಂದಲ್ಲ ಕೆಲವದ ಕಟ್ಟುವನ್ ಬೋಡ ಆಪುಂಡು ನಮ್ಮ ಒಟ್ಟಿಗೆ ಬೊಕ ನಮ್ಮ ಕುಕ್ಕುಲೇರು ಕುಕ್ಕು ನಮ್ಮಲ್ಪ ದೀಪಾವಳಿ ಲೇಟ್ ಅನ್ನ ಮುಲ್ಪ ರೆಡಿ ಮಲ್ದೇರು ಪರ್ಬ ಮಾತ ಹೌದಾದ ಬರೀತೀನಿಯಾ ಜಪಾನ್ ಜಮ್ಮು ಆಯ್ದಾದ ಬಗ್ಗುಲಿ ಬರ ಪಾಡ್ರಲ್ಲ ಬೋಡಿಗೆ ಮರ ಸಾ ಪಾತ್ರ ತೋದರೆ ಜಮ್ಮು ಮರ್ಲೆ ನಿಕ ಸಿವಾತೇನು ಮತ್ತೆ ಗೊತ್ತಾಡತ್ತ ಮರ್ಲೆ ಇರ್ಲಾಕ ಅಂಚ ಗೈಸ್ ಕುರ್ಜಿಮಾಂದ ನೆಟ್ಟುಲ್ಲ ಮಾಲ್ಡ್ ಅವ ಸೀದಾ ಊದು ಪೂಜೆ ಮರ್ಬಣ ಇತ್ತ ನಮ್ಮ ಊದು ಪೂಜೆಗೆ ಮೆಟ್ರೋಡ್ ಬತ್ತ ದೀಪ ಅಲ್ದ ಪ್ಲೇಸ್ ಬುದರದ ಊದ್ ಮೇತಾಗ ಅಲ್ಪ ಪ್ಲೇಸ್ ಬುದರ ಅವೇ ಉಪದಂಜಿ ವಿಚ್ ನೆತ್ತ ಫ್ಲೋರ್ ದಾರಿ ಇಟ್ಟುಂಡ ಮೆಟ್ರೋ ಎಂಗುಲಿತ ಕಡೆ ಅಲ್ಪ ಮಿತ್ ಪುರ ಬಿಲ್ಡಿಂಗ್ ಅಂಡ್ ಆಯ್ತು ಅಡಿಟ್ ರಡ್ ಫ್ಲೋರು ನಮ್ಮ ಒಂದುಂಡಿಗೆ ಮೆಟ್ರೋ ಉಂಡುಗೆ ರಾಂಗ್ ಸೈಡ್ಗೆ ಅಲ್ಲ ಹೇ ಕಾಕಾ ಕಾದಮ್ಮೆ ಒಂದು ಬೆಚ್ಚ ಹಾಪಿನಿ ಪ್ಯಾಂಟ್ ತುಲೆ ವೆದರ್ ಒಂಚೂರು ಉಂಡು ಅದು ಖರಾಬ್ ಉಂಟು ಪರ್ಬ ಬಿದ್ದಾಡಿ ಅತ್ತಲ್ಲ ಉಗ್ಳು ಬಿದ್ದಾಡಿ ಇರ್ಮೆ ನೀವು ನಮ್ಮ ಒಲ್ಪ ಬೋಂಡೆಲ್ಲ ಕುಡ್ಲದಾಗ್ಲು ಜೂಪೇರ್ ಕುಡ್ಲ ರೆಸ್ಟೋರೆಂಟ್ ತಂದೂರು ಐಟಮ್ ಈಗ ಮರ್ಲೆ ಅಕ್ಲೆ ಒಂಜಿ ಕುಡ್ಲ ಹೋಗ್ತಿಲ್ಲ ಒಂಜಿ ಅನುಭವ ತಿಕ್ಕುಂಡು ಅದೇ ಅಕ್ಲೆ ಲೇಟ್ ಬತ್ತೆ ಇಡಲ್ಲ ಒಂಜಿ
ಲೇಟ್ ಆಯ್ತು ನಾನು ಬೇಗ ಬೈದೆ ಬಟ್ ಸ್ವಲ್ಪ ಗಂಟೆ ಮೆಟ್ಟುವುದಿಲ್ಲ ಬಂದು ಲೇಟ್ ಹಾಗೆ ಕ್ಲೀನ್ ಫೈನ್ ಉಂಟು ನಾವು ಸಾಯ್ಬೇರ ಒಂದು ಏ ಮೇಘ ಎಮ್ ಸಿ ಉಂಟು ಅದ ಮೇಂದಿದ ಅಡೆ ಆಯ್ನ ಎಮ್ ಸಿ ಅಂಚ ಸ್ಕೂಲ್ ಆಡಿಟೋರಿಯಂ ಮಲಯಾಳಂ ತಗೊಳ್ಳಿ ಮಲಯಾಳಂ ತಗೊಳ್ಳಿ നിങ്ങൾ ಮ್ಯಾಚ್ ಅದು ಬರ್ತಿದ್ದೆ ಎಂಗ್ಲು ಒಂದು ಎಂಕಲ ಪಿಲಿ ದಿಕ್ಕದನ್ನು ಮುನ್ ಪಿಲಿ ಪಿಲಿ ಎಂಗಲ ಊರ್ದ ಮೈನ್ ಊರು ಊರ್ದು ದುಬೈ ಹೋಯ್ದುಂಡು ಮಲ್ಲ ಎಲ್ಲೆ ಬಿಲಿ ಕಿನ್ನಿ ಬಿಲಿ ಮಲ್ಲ ಬಿಲಿ ಕುಡೋಂಜಿ ಮಲ್ಲ ಬಿಲಿ ಎಂಗಲ ಊರ್ದ ಇಡೀ ಮಾತ ಗುಡ್ಡದ ಗುರ್ತದ ಪಿಲ್ಲಂದಾರು ಏ ರಾವು ಏನಕ್ಕೆ ಬಂದು ಬಂದಾಯ್ತಾ ಏ ಮೆಲ್ಲ ಎಂಕಲು ಆಂಡ್ ಊದು ಬಚ್ಚಿದ ಅಡೆ ಪೋದು ಬರ್ತದೆ ಇತ್ತೆ ಪೋಂದುಲ್ಲ ಇತ್ತೆ ನನ್ನ ದೂರ ನೆಕ್ಸ್ಟ್ ಡೆಸ್ಟಿನೇಷನ್ ನೆಕ್ಸ್ಟ್ ಬುರ್ಜ್ ಖಲೀಫಾ ಬುರ್ಜ್ ಖಲೀಫಾ ಎಸ್ ಒಂದು ಟೌನ್ ಹಾಲ್ ಅಂತ್ಯ ರೆಸ್ಟೋರೆಂಟ್ ಏನ್ ಬೇಕ್ರಿ ಓ ಸೇವೆಗೆಂದೇ ಹುಟ್ಟಿದ ದೇವರ ಇಲ್ಲ ಬೆಂದ್ರೆ ಮಾತಾಡಿರೋದು ಲೈಟ್ ಎಂಗಳು ಅಲ್ಲ ಬುರ್ಜ್ ಖಲೀಫಾ ಮಿಯಾ ಖಲೀಫಾ ಬಂದು ಅವ ಮೆಗ್ದಿ ಆತಲ್ಲ ಕಪ್ಪನ್ ಮಾರೆ ಹೌದು ಕತ್ತಲ್ ಬರಲಿ ಮಿಯಾ ಖಲೀಫಾ ಮೆಗ್ದಿ ಬಣ್ಣತ ಈ ನಿಜವಾದ ಗ್ರೇಟ್ ಆಯ್ತು ಕಟ್ ಮಾಡ್ಕೊಂಡು ಅವು ಒಂಚಿ ಒಂದು ಅರೆ ಒಳ್ಳೆ ಮೆತ್ತೆ ನಿರ್ಪಿರ ಲಾಗ್ ಎಂಡ್ ಬೇತನೆ ಬೇತನೆ ಅವು ಬೇತನೆ ರೆಸ್ಟೋರೆಂಟ್ ದಿಕ್ಕ ಅಡೆ ಬುರ್ಜ್ ಖಲೀಫಾ ಹೋಗಪ್ಪ ಬಾಯ್ ಗೈಸ್ ಗುಡ್ ನೈಟ್ ಗಂಟೆ ಹೊಟ್ಲಿ